ಬಿರಿಯಾನಿ ಎಂಚ ಇತ್ತುಂಡಪ್ಪು? ಸೂಪರ್ ಪಲ್ಲೆ. ಎಂಚ ಸೂಪರ್ ಪಲ್ಲೆ? ಸೂಪರ್ ಎಂಚ? ಓ ಲೈಟ್ ಚಾಲ. ಓ ಲೈಟ್ ಚಾಲ. ಎಂಕಲಿತ್ತೆ ವನಸ್ಪುರ ಆಂಡ್. ಅಂಚ ಎಂಕಲಿತ್ತೆ ಒಂತೆ ಔಟಿಂಗ್ ಪೋಪುನಿ. ಅಂಚ ಇತ್ತೆ ಪಿದಾಡೋಡು. ಇತ್ತೆ ಒಂಜಿ ಎಲ್ಯ ಮಟ್ಟಡ್ ಗೆಟ್ ರೆಡಿ ವಿತ್ ಮೀ ಮನ್ಪುಗ. ಓಕೆ, ಅಪ್ಪುನೊಟ್ಟಿಗೆಲ್ಲ. ಓಕೆ ಓಕೆ, ಪಪ್ಪನೊಟ್ಟಿಗೆಲ್ಲ. ಫಸ್ಟ್ ಫೇಸ್ ಪೂರ ವಾಶ್ ಮಂತ್ ಬರ್ಪೆ. ಓಕೆ. ತಿಳ್ಕೋವಚಾನ್ ಪ್ರಮುಟ್ರಲ್ಲಿ ಪೋಕರಿ ಮ್ಯಾನ್ ಮೂಲೆ ಉಂತುದೆ ಎಂಕ್ ಪೋಕರಿ. ಆ ಬ್ಯಾಕ್ ಗ್ರೌಂಡ್, ಬ್ಯಾಕ್ ಗ್ರೌಂಡ್ ಕೊಂಚ ಮ್ಯೂಸಿಕ್ ಬೋರ್ಡ್ ಅದ. ಐಕ್ ಪೋಕರಿ ಮೂಲೆ ಅಂತೀನಿ. ಓಲೆ ಏರ್ನ ಬೇಲೆ ಒಂದು ಪುಂಡ ಅವು ಲಾಯಪ್ಪೆ. ಡ್ರೆಸ್ ಪಾಡ್ಕನಿ. ಅಪುನಾತ ಅಮನ ಒಂದು ಜಾಕೆಟ್ ನೆಕ್ ಆರು ಬಡ್ಚಿ ಪನ್ಪೇರು. ಜಾಕೆಟ್ ಪಾಡೊಚ್ಚಿ ಇಂಚನೆ ಮಾಡಿ. ಒಂದು ಜಾಕೆಟ್ ಪಾಂಡ ಪರ್ಲು ತಾಜುಂಡು. ಒಂದು ಡ್ರೆಸ್ ಎಂಕ್ ಲಾಸ್ಟ್ ಇಯರ್ ವ್ಯಾಲೆಂಟೈನ್ಸ್ ಡೇಗೆ ದೆತ್ತು ಗೊತ್ತೀನಿ ಎನ್ನ ಕಂಡನೆ. ಅಡ ಹೊರಲ ಬಾರ್ದಿಚಿ ನೀಯೇ ಬಾಡೋದಪ್ಪು. ನಾನು ಫುಲ್ ಪಿದಾರ್ದಾಯನಿ, ಫುಲ್ ತಾಜಾ. ಓಕೆ, ಒಂಚೂರು ನೀರು ಪಾಡ್ಪ ಬಾಜಿ. ಫಸ್ಟ್ ಮಾಯಶ್ಚರೈಸರ್. ಯಾ ಮಾಯಶ್ಚರೈಸರ್ ಯೂಸ್ ಮನ್ಪುನಿ ಎನ್ನ ಬಾಲೆದ ಸಿಬ ದಾಕಲ್ನ ಬಾಬುನಲ ಉಂದೇನೆ ಮುಟ್ಟ ಮುಟ್ಟಾವನು ಕುಡ ಎಂಕ್ ದಾಯ ಅವೇನೆ ಮುಟ್ಟಾವನೆ ಅಲ್ಲ. ಮಾಯಶ್ಚರೈಸರ್ ಫಸ್ಟ್ ಮಾಯಶ್ಚರೈಸರ್ ಮುಟ್ಟಾವಡು. ಮಾಯ್ಶ್ಚರ್ ಆದುಪ್ಪೊಡು ಸ್ಕಿನ್. ಇದನ್ನ ಡ್ರೈ ಡ್ರೈ ಆಪುಂಡು. ನೆಕ್ಸ್ಟ್ ಸನ್ಸ್ಕ್ರೀನ್. ಅರೆ ಇನಿ ಎನ್ನ ಸನ್ಸ್ಕ್ರೀನ್ ಯೂಸ್ ಮನ್ಪುಜಿ. ಒಂದು ಯಾನ್ ಯೂಸ್ ಮನ್ಪುನ ಸನ್ಸ್ಕ್ರೀನ್ ಒಂದು ನಾರ್ಮಲ್ ಆದ್ ಮಾಯಶ್ಚರೈಸರ್ ಒಂದು ಯೂಸ್ ಮನ್ಪುನೆ. ಅತ್ತ ಕೊಂಚ ಬೊಟ್ಟ ಲಿಪ್ಸ್ಟಿಕ್ ಆಡ್ನು ಪೋಪುನಿ ಆಪಲ. ಆಂಡ ಇನಿ ಗೆಟ್ ರೆಡಿ ವಿತ್ ಮೀ ಒಂತೆ ಲಾಯ್ಕ್ ಮನ್ಪುಗ ಅಂದ್ ಇನಿ ಸನ್ಸ್ಕ್ರೀನ್ ಎನ್ನ ಕಂಡನೆ ಯೂಸ್ ಮನ್ಪುನ. ಆರ್ನ ಸನ್ಸ್ಕ್ರೀನ್ ಯಾನ್ ಪಾಡೊಂದುಲ್ಲೆ. ಒಂದು ಅರೆಗೆ ಲಾಸ್ಟ್ ಟೈಮ್ ಬನ್ನ ದೆತ್ತ್ ಕೊರ್ತೀನಿ ಮೆನ್ ಸನ್ಸ್ಕ್ರೀನ್. ಒಂದು ಒಂದು ಆತ್ ಕ್ರೀಮಿ ಕ್ರೀಮಿ ಆಪುಜಿ. ಐಕೋಸ್ಕರ ಚಿ ಉಂದು ರಟ್ಟು ನೀನು ಎಂಚಿನ ಏನು ಸರಿ ಒಂಜೊಂಜಿ ಬೊಟ್ಟಲ ರಟ್ಟು. ಒಂದು ರಟ್ಟೊಂದು ರಟ್ಟೊಂದು ಬರ್ಪುನ ಅಂಗಿಟ್ ಪುರ. ಯಾ ಮೂಲು ತೂಪೆ ಕನ್ನಡಿ ಮುಲ್ಲುಂಡು. ಎಂಕ್ ಬ್ಯಾಕ್ ಕ್ಯಾಮರಾ ಪಾಡ್ ಮೊಬೈಲ್ ತೋಜಿ. ಫೌಂಡೇಶನ್ ಒಂದು ಪಾಡ್. ಒಂದು ಒಂದು ಎಡ್ಡೆ ಉಂಡು ಫೌಂಡೇಶನ್. ಒಂದು ಆನ್ಲೈನ್ ದೆತ್ತೊಂದಿನಿ ಯಾನ್. ಎಂಕ್ ಈತ್ ಸಮಯ ಯಾನ್ ಯೂಸ್ ಮಂತೊಂದಿತ್ತಿನೆಟ್ ಫಸ್ಟ್ ಟೈಮ್ ಎಂಕ್ ಇಷ್ಟ ಆತಿನ ಫೌಂಡೇಶನ್ ಪಂಡೊಂದುವೆ. ಲಾಯ್ಕ್ ನೆಕ್ ಒಂಚೂರು ಒಂದು ಸ್ಟ್ರೋಬ್ ಕ್ರೀಮ್, ಸ್ಟ್ರೋಬ್ ಕ್ರೀಮ್ ಒಂತೆ ಪಾಡ್ದ್ ಮಿಕ್ಸ್ ಮನ್ಪೊಡು. ಅದಾಗ ಒಂತೆ ಲೈಕ್ ಆಪುಂಡು, ಲೈಟ್ ಆಪುಂಡು ಒಂತೆ ಕಲರ್. ಉಂದುಲ ಒಂದು ಬಾತಿನ ಜಾಸ್ತಿ ಆಂಡ ಕೈಕ್. ಎಂಕ್ ಜಾಸ್ತಿ ಆಂಡ ಏರ್ಲ ಇಜ್ಜೆರ್ ಪಾಡೆರೆಲ ಕೂಡ ಕೊರ್ರೆಗ್ಲ. ಇಲ್ಲಡಾಂಡ ಅಕ್ಕ ಮೆಗ್ದಿನಕ್ಲು ಉಪ್ಪೆರ್. ಒಂತೆ ಬೋಡಾದ್ ಏದ ತೊನು ಅಂದ್ ಪನೊಲಿ. ಮೂಡ್ಯೆರೆ ಕೊರ್ಪುಂಡು. ಒಂತೆ ಬೋಡಾದ ತೊನು ಪಂಡು. Full face first dot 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 ಪಾಡ್. ನೆಕ್ ಆಟೋಡಿದ್ದೆ ಮೋನೆ ಬೇತೆ, ನೆಕ್ ಬೇತೆ ಕಲರ್. ಬ್ಲೆಂಡ್ ಮನ್ಪೊಡು. ಯಾನ್ ಆಪಲ ಎಂಚ ಪಿದಾಡುಜಿ. ಅಪರೂಪ ಕೊರ ಮಾತ್ರ ಪಿದಾಡು. ಲಾಯ್ಕ್ ಲಾಯ್ಕ್ ದ ಡ್ರೆಸ್ ಪೂರ ಪಾಡ್ಂಡ ಮಾತ್ರ ಶೋಕ್ ಶೋಕ್ ಪಿದಾಡು. ನಾರ್ಮಲ್ ಡ್ರೆಸ್ ಪಾಡ್ಂಡ ಶೋಕ್ ಪಿದಾಡುಜಿ. ಅಂಚನೆ ನಾವು ಚನ್ನಿ ಮಂತ್ ಕನಪೆ ಬ್ಲೆಂಡ್ ಆಪುಜಿ. ಚಂಡಿ ಮಂತ್ ಕನತೆ. ಬೊನ್ನೆ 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 ಅಂಚನೆ ಉಪ್ಪು ಮಸ್ತ್ ಬ್ಲೆಂಡ್ ಮನ್ಪೊಡು ಅದಾಗ ನಮಕ್ ಮಸ್ತ್ ಲೈಟ್ ನಮಗೆ ಬತ್ತಿ ಅಮ್ಮನ್ ಬಿದರ್ ಬೊಟ್ಟೆ ಇರೆ ಬಕ್ಕ ಬಿದಾಡ್ನಾಗ ಈರ್ ಬಿದಾಡ್ನಾಗ ಬಾಳ ಬಟ್ಟ ಆಯಗ್ ನಾನು ಯಾ ಬಿದಾಡ್ತೆ ಬರ್ಪೇನ ಅಂದ. ನಾನು ನೆಕ್ಸ್ಟ್ ಒಂದು ಲೂಸ್ ಪೌಡರ್ ಯೂಸ್ ಮಂತೊಂದುಲ್ಲೆ ಉಂದೆಲ ಉಂಡು ಫೇಸಸ್ ಕೆನಡಾದಕಲ ಆಂಡ ಎಂಕ್ ಉಂದು ಇಷ್ಟ ಆತಂಡ್ ಮುರಾನಿ ಮುಲ್ತು ಪೋನಗ ದೆತೊಂದಿನಿ ಉಂದು ಉಂದು ಯಾನ್ ಪಾಡುಜಿ ಅಕುಲ ಜಾತ ದೂರಡ್ ಕುಲೊಂದು ತೂಪೆರ್ ಯಾನ್ ಪಿದಾಡ್ನೆನ್ ಇತ್ತಿನ ಮೂಲೆ ಬರಿಟ್ ಉಂತೊಂದು ತೂಪೆರ್ ಇನಿ ವಿಡಿಯೋ ಅಂತಂದುಲ್ಲೆ ಅತ್ ಅವ್ಲು ಪೋದು ಕುಲೊಂದಿತ್ತ. ಎಂಕ್ ಅವಿಡೆ ಪೂರ ಬ್ಲಶ್ ಪೂರ ಪಾಡ್ವೆರ್ ಕೆಂಪು ಪಿಂಕ್ ಆಯೆರೆ ಅವು ಪೂರ ಇಷ್ಟ ಇಜ್ಜಿ ಯಾನ್ ಅವು ಪೂರ ಪಾಡುಜಿ ಒಂಚೂರೆ ಲೂಸ್ ಪೌಡರ್ ಪಾಡ್ ಐಬ್ರೋಗ್ ದಾಲ ಪಾಡುಜಿ ಒಂದು ಬ್ರಷ್ ಇಂಚಿನ ಬ್ರಷ್ ಉಂಡು ನೆಟ್ ಇತ್ತೆ ಫೌಂಡೇಶನ್ ಪೂರ ಕುಲ್ದುಪ್ಪುಂಡು ಅತ ಐಬ್ರೋದ ಮಿತ್ತ್ ಅವೆನ್ ದೆಪ್ಪುನು ಅದಾಗ ಐಬ್ರೋ ಕಪ್ಪೆ ತೋಜುಂಡು ನಿಕುಲು ಅಂಚ ತೂಂಡ ಎಂಕ್ ನಾಚಿಕೆ ಆಪುಜ ಅಗ ರಡ್ಡ್ ತೂ ದುರ್ಬಿನ್ ದೀದ್ ತೂಪುಲಗ ತೂಪೆರ್ ಯಾನ್ ಒಂಜಿ ದುರ್ಬಿನ್ ಕನೊಡು ಉಂದು ಖಾಲಿ ಬ್ರಷ್ ಮಾತ್ರ ನೆಟ್ ದಾಲಜಿ ಇಂಚಿ ಸೈಡ್ ಉಂಡು ಐಬ್ರೋದ ಆಂಡ ಯಾನ್ ಅವು ಯೂಸ್ ಮನ್ಪುಜಿ ಬಾರಿ ಕಮ್ಮಿ ಯೂಸೇ ಮನ್ಪುಜಿ ಎಂಕ್ ಅವು ಇಷ್ಟ ಇಜ್ಜಿ ಅವು ಒಂಥರ ಕಪ್ಪು ತೋಜುನ ಪೂರ ಎಂಕ್ ಇಷ್ಟ ಇಜ್ಜಿ ಇತ್ತೆ ನೆತ್ತ ಮಿತ್ತ್ ಬೊಲ್ದು ಬೊಲ್ದು ಆದುಪ್ಪುಂಡು ಅತ ಉಂದು ಫೌಂಡೇಶನ್ ದ ಪಾಡ್ನಗ ಅವೆನ್ ಮಾತ್ರ ರಿಮೂವ್ ಮನ್ಪುನು ಅದಗ ಕ್ಲೀನ್ ಆದ್ ಐಬ್ರೋ ತೋಜುಂಡು ಜೆಲ್ ಕಾಜಲ್ ಲೈನರ್ ಯಾನ್ first time get ready with me ಮನ್ಪೊಂದುಪ್ಪು ಮನ್ಪೊಡುಂದು ಪ್ಲಾನ್ ಇಜ್ಜಾಂಡ್ ಎಂಕ್ ಸಡನ್ ಸಡನ್ ಎನ್ನಂಡ್ ಮನ್ಪುಗ ಅಂದ್ ಐಕ್ ಮಂತೊಂದುಪ್ಪು. ಶೋಕಾಂಡ್. ಆತೆ ಐಲೈನರ್ ಪಾಡುಜಿ ಇತ್ತೆ ಬೊರ್ಚಿ ಐಲೈನರ್ ಮಸ್ಕಾರ ಉಂದು ಎಂಕ್ ಮಸ್ತ್ ಇಷ್ಟ ಮಸ್ಕಾರ ಪಾಡ್ರೆ ಐಲೈನರ್ ಪಾಡ್ಜಿಂಡಲ ಅವು ಪಾಡ್ಜಿಂಡಲ ಉಂದು ಎಂಕ್ ಬಾರಿ ಇಷ್ಟ ಆಂಡ ಒಡೆಲ ಪೋನಗ ಎಂಕ್ ನೆನಪಾಪುಜಿ ಪಾಡ್ರೆ ಮಾತ್ರ ಎನ್ನ ಮಸ್ಕಾರ ಖಾಲಿ ಆಪುನ ಇಜ್ಜಿ ಅಂಚನೆ ಉಪ್ಪುಂಡು. ಪಾಂಡ ಕಣ್ಣು ಕೊಂಜಿ ಲುಕ್ ಬರ್ಪುಂಡು. ಇತ್ತಕ್ಕೆ ಈ ಕಣ್ಲ ಈ ಕಣ್ಲ ಏತ್ ಡಿಫ್ರೆಂಟ್ ಈ ಕಣ್ಣು ರೆಪ್ಪೆ ತೋಜುಂಡು ನೆಟ್ ತೋಜುಜಿ ಎಂಕ್ ಮಸ್ತ್ ಕಮ್ಮಿ ರೆಪ್ಪೆ ಉಪ್ಪುಂಡು ಉಂದು ಪಾಂಡ ಒಂತೆ ಶೋಕ್ ತೋಜುಂಡು ವಾಮುಲ. ಓಕೆ ಯಾರು ಬೊಕ್ಕ ಬೊಟ್ಟು ಲಾಲ್ ಗಂಧದ ಬೊಟ್ಟು ಅಲ್ಲ ಮುಲ್ಪ ಲಾಲ್ ಗಂಧ ಮಸ್ತ್ ದಿನ ಬರ್ಪುಜಿ ಮುಲ್ಪ ಏಸಿಗ್ ಡ್ರೈ ಆಪುಂಡು ಒಂತೆ ದಿನ ಆನಗ ಅಂಚನೆ ಉಪ್ಪುಂಡು ಒಂತೆ ದಿನ ತೂನಗ ದಾಲ ಉಪ್ಪುಜಿ ಬಾ ಪೂರ ಆಜಿದ್ ಉಪ್ಪುಂಡು ಅಡೆಗ್ ಲಿಪ್ಸ್ಟಿಕ್ ಒಂದು ಲಿಪ್ಸ್ಟಿಕ್ ಪಾಡುವ. Makeup done. ఏ ಶೋಕನ್ ಶೋಕಂಡಿ ಪರ್ಲಾಂಡಿ ಆರು ಪೊರ್ಲಾಂಡ್ ಪಂಡ ಎಂಕ್ ಸಮಾಧಾನ. ಓಳು ಅಂಗಿ ಪಂಡ ಎಡ್ಡಂಡು ಪಂಡ ಓಕೆ, ಆರು ಪಂಡ ಮಾತ್ರ ಇಜಿ ನಾ ಅಂಗಿ ಪಿದೈ ಪೋಪುಜಾನ್. ಆರು ಓಕೆ ಪಂಡ ಬಕ್ಕಾನ್. ಕೋಡೆ ಅಂಗಡಿ ಅಂಗಡಿ ಪೋನಾಗ್ಲಾತೆ ಓ ಅಂಗಿ ಪಂಡ ಫಸ್ಟ್ ಆರು ಒಪ್ಪಿಗೆ ಆವಡ್ ಅದಾಗ ಹೆಂಗ್ ಕಂಫರ್ಟ್ ಆಪು. ಯಾ ಮುಲ್ ಪಿದಾಡ್ನ ತುಯಿ ಅಲ್ಪ ಕುಲ್ಲೊಂದು ಇತ್ತೆ ನಮ್ಮ ಗ್ಯಾನ ಒಂದೇನು ಪಿದಾಡ್ಪ ಒಂದುಲ್ಲೆ ತುಲೆ. ಅದಾರದ ಮಗೆ ಅತ್ತೆನ್ನ ಬೇತೆ ಹೆಚ್ಚಿ ಅವು ಎಪ್ಪುನು ಒಂದು ಎನ್ನ ಫೇವ್ರೇಟ್ ಹೇರ್ ಸ್ಟೈಲ್ ಅಂಚ ಮನ್ಪುವನಿತ್ತೆ. ಜೋಕು ಇಲ್ಲಕ ಕಟ್ಟುಂಡು ಜುಟ್ಟು ಆಂಡ ಅವು ಎಂಕ್ ಶೋಕ್ ತೋಜುಂಡು ಪೊರ್ಲು ತೋಜುಂಡು. ರಡ್ಡ್ ಜುಟ್ಟು ಕಟ್ಟು ಕಟ್ಟುನ ಮಾತ್ರ ಶಾಲೆಗ್ ಪೋಪುನ ಜೋಕುಲೆ ಕಟ್ಟಿಲಕ ತೋಜುಂಡು. ಕಟ್ಟಿ ಅಕ್ಕ ಲೈಕ್ ಆಪುಂಡು ಇಂಚ ಮಲ್ತ್ ಎಲ್ಯ ರಬ್ಬರ್ ಬ್ಯಾಂಡ್ ತಿಕ್ಕೊಂಡು ಅಂಗಡಿ ಬೊಕ ಉಂದು ಕಟ್ಟದ ಕುಡೊರಗ್ ಯೂಸ್ ಆಪುಜಿ ರಬ್ಬರ್ ಬ್ಯಾಂಡ್ ಬೊಕ ದಕ್ಕೆರೆಗ್ ಬೊಕ ದೆಪ್ಪುನ ಕಟ್ ಮಂತೆ ದೆಪ್ಪೊಡು. ರಡ್ಡ್ ಜುಟ್ಟು ಕಟ್ಟೋಡು ಇಂಚಿನ ರಬ್ಬರ್ ಬ್ಯಾಂಡ್ ಕಟ್ಟಿದ್ದು ಫಸ್ಟ್ ರಡ್ಡ್ ಸೈಡ್ ದಲ ಕಟ್ಟುಗ ಪಾರ್ಟಿಷನ್ ಮಂತ್. ಉಂದು ಎನ್ನ ಫೇವ್ರೇಟ್ ಪಂಡ ಫೇವ್ರೇಟ್ ಹೇರ್ ಸ್ಟೈಲ್. ನಾ ಮಸ್ತ್ ಸತಿ ಉಂದುವೆ ಹೇರ್ ಸ್ಟೈಲ್. ಒಂಜೊಂಜಿ ರಬ್ಬರ್ ಪಾಡುಜಿ ರಡ್ಡ್ ರಡ್ಡ್ ರಬ್ಬರ್ ಆಡೆ ದಾಯೆ ಪಂಡ ಅಲ್ಪ ಒರ ಒರ ಒಂಜೊಂಜಿ ಕಟ್ ಆಪುಂಡು ಅದ ಕುಡ ಒಂಜಿ ಉಪ್ಪುಂಡು ಇಜ್ಜಿಂಡ ಜಾರ್ದ್ ಬೂರುಂಡು ಕುಜಾಲ್ ಹೇರ್ ಸ್ಟೈಲ್ ಪೂರ ಪೋಪುಂಡು. ಇಂಚ ಮಂತ್ ಶಾಲೆ ಪೋಪುನಿ ಜೋಕುಲು. ಇತ್ತೆ ಉಂದೇನು ಇಂಚ ಮಲ್ತುದು ಮಲ್ಪದ್ದು ಮಾಡ್ದು ಕೈ ಪಾಡೊಡು ಇಂಚ ನಡುಟು ಅದಕ್ಕೊಂದು ಜುಟ್ಟುನು ಇಂಚ ದೆಪ್ಪೊಡು. ಇಂಚ ದೆತ್ತುಂಡ ಇಂಚ ಆಪುಂಡು. ಉಂದೆತಲ ಅಂಚನೆ ಮಿಡ್ಲ್ ಸೆಂಟರ್ಡ್ ಇಂಚ ಕೈ ಪಾಡೊಡು ಇಂಚ ಮಂತುದು ಯಾನ್ ತೋಜುಂಡ ಇಜ್ಜ ಗೊತ್ತುಜ್ಜಿ ನಿಕಲೆ ಇಂಚ ಮನ್ಪೊಡು. ಐಡ್ದಕ್ಕ ಅದಕ್ಕೊಂದು ರಡ್ಡೆ ಇಂಚ ಸೆಟ್ ಪಾಂಡ ಪರ್ಫೆಕ್ಟ್. ಎನ್ನ ಫೇವ್ರೇಟ್ ಪಂಡ ಫೇವ್ರೇಟ್ ಹೇರ್ ಸ್ಟೈಲ್ ಅಂದು ಏನ ಪನೊಂದು ಮಾತೊಂದು ರಡ್ಡ್ ಜುಟ್ಟು ಕಟ್ಟುದು ಬೆಂಡ ಪರ್ಲ ಚಗನ ಮಂಚಿ ವಾಚ್ ಪಾಡ್ಕ ಮಂಚಿ ಕಾಜ್ ಬ್ರಾಸ್ಲೆಟ್ ಪಾಡ್ಕ ತೋಜಲೆ ಫುಲ್ ತೋಜಲೆ ತೋಜಲೆ ಶೋಕ್ ತೋಜಲೆ ಒಳ್ಳೆ ಶೋಕ್ ತೋಜಲೆ ಏ ಚಾಂಡ್ ಫಸ್ಟ್ ಟೈಮ್ ಅದು ಈತ ಡಿಲೇ ಅದು ಒಂಜಿ ಅಂಗಿಂದ ಈತ್ ಪಾಡೋದು ಇದನ್ನ ಎತ್ತಿ ಸಾತಿಗೆ ಮನದಾನಿ ಮಾಡೋದು ಒಂದು ಉಪ್ಪೆ ಶಗನೆ.